ದಡಿತ ದರ್ಪುದ ಪಿಲಿತ ಗೊಬ್ಬುಗೆ ತಿಂಜಿ ಸುಗಿ ಪುಡು ಉಡಲು ಬೆಂದೆರ ನಂಜಿ ದಾಂತಿನ ತುಳುವ ಬಿರ್ಸೆರ ಮಂಜಲ್ ರಂಗಿಗೆ ಕಪ್ಪುದ ಬಟ್ಟೆ ತಾಸದ ಪಿಟ್ಟಿಗೆ ದುನ್ನದ ನಲಿಕೆ ರಂಗಿದ ಶಕ್ತಿ ತುಳುವೆರೆ ಭಕ್ತಿ ಕನಮನುಟುಲ ನನ್ನ ಧ್ವನಿ ಪುನ ನಲಿಕೆ ಪಚ್ಚಿಡಿತಾಸೆ ಡೋಲುದ ಪಿಟ್ಟಿ ನಲಿಕೆಡಿತೋ ಜುಂಡು ತುಳುವೆರೆ ಗತ್ತಿ ಪರಕೆ ನಿಪಂಡಿದ ದೇವರಿ ನಿಲ್ಲುದು ಪರಮ ಶುದ್ಧುಡು ನಲಿಪುನ ಪೊರ್ತು ಗಟ್ಟಿದ ಸಂಕದರ್ಪುದ ಲತ್ತು ಜವನೆರೆ ಕೊಟ್ಟ ಪಾಡಿರ ಪಟ್ಟೆ ಪಿಲಿತ ಅಟ್ಟೆ ಸಂಕರೆ ಲಟ್ಟೆ ಪತ್ತದು ನಲಿಪು ಪುರ್ಲುಗೆ ಚಂಡೆ ಬೀಜುನ ತೇಕಿ ತೂಂಡು ಕಾಂಡ ಲಗ್ನಗ ರಂಗ ಪೋಂಡು ಅಪ್ಪೆ ದೇವಿನ ಪರಕೆ ಸಂದೆಂಡೆ ಚಪ್ಪೆ ಮೋನೆಡೆ ಜಲಕ ಆಂಡೆ ಮಂಜಲ್ ರಂಗಿಗೆ ಕಪ್ಪುದ ಬಟ್ಟೆ ತಾಸದ ಪಿಟ್ಟಿಗೆ ದುನ್ನದ ನಲಿಕೆ ರಂಗಿದ ಶಕ್ತಿ ತುಳುವೆರೆ ಭಕ್ತಿ ಕನಮನುಟುಲ ನನ್ನ ಧ್ವನಿ ಪುನ ನಲಿಕೆ ಪಚ್ಚಿಡಿತಾಸೆ ಡೋಲುದ ಪಿಟ್ಟಿ ನಲಿಕೆಡಿತೋ ಜುಂಡು ತುಳುವೆರೆ ಗತ್ತಿ ಪರಕೆ ನಿಪಂಡಿದ ದೇವರಿ ನಿಲ್ಲುದು ಪರಮ ಶುದ್ಧುಡು ನಲಿಪುನ ಪೊರ್ತು ಮಂಜಲ್ ರಂಗಿಗೆ ಕಪ್ಪುದ ಬಟ್ಟೆ ತಾಸದ ಪಿಟ್ಟಿಗೆ ದುನ್ನದ ನಲಿಕೆ ರಂಗಿದ ಶಕ್ತಿ ತುಳುವೆರೆ ಭಕ್ತಿ ಕನಮನುಟುಲ ನನ್ನ ಧ್ವನಿ ಪುನ ನಲಿಕೆ ಪಚ್ಚಿಡಿತಾಸೆ ಡೋಲುದ ಪಿಟ್ಟಿ ಒರಿಯ ಮಗೆ ರಜ್ಜನ ಆ ಮಂದಾರ ಗೊತ್ತಿಗೂ ಒಡು ಬೊಗ್ಗಿಲ್ಲ ಲಿಕೆಡಿತೋ ಜುಂಡು ತುಳುವೆರೆ ಗತ್ತಿ ಪರಕೆ ನಿಪಂಡಿದ ದೇವರಿ ನಿಲ್ಲುದು ಪರಮ ಶುದ್ಧುಡು ನಲಿಪುನ ಪೊರ್ತು ಮನೆತನವು ಮಂದಾರ ಗುತ್ತು ರಘುರಾಮೆ ಮೆಲ್ಲು
ಇಡೀ ಊರದ ಎಡ್ಡೆ ಪಗು ಆ ಗುತ್ತು ಎಡೇನೆ ಬೆಂತನು ರಘುರಾಮಣ್ಣಗು ಲಟ್ಟೆಗಟ್ಟಿದ ಸಂಕದರ್ಪುದ ಲತ್ತು ಜವನೆರೆ ಕೊಟ್ಟ ಪಾಡಿನ ಪಟ್ಟೆ ಪಿಲಿತ ಅಟ್ಟೆ ಸಂಕರೆ ಲಟ್ಟೆ ಪತ್ತದು ನಲಿಪು ಪುರ್ಲುಗೆ ಚಂಡೆ ಬೀಜುನ ತೇಕಿ ತೂಂಡು ಕಾಂಡಲಕ ನಗ ರಂಗ್ ಪೋಂಡು ಅಪ್ಪ ದೇವಿನ ಪರಕೆ ಸಂದೆಂಡು ಚಪ್ಪೆ ಮೋನೆಡು ಜಲಕ ಆಂಡು ಆಯ್ನಾತ ಬೇಗ ನಿನ್ನ ಕೊಬ್ಬು ಶುರು ಮಾಡ್ಬೋ ಕಣ್ಮಣಿಗೆ ಕಣ್ಮಣಿ ಮಂಜಲ್ ರಂಗಿಗೆ ಕಪ್ಪುದ ಪಟ್ಟೆ ತಾಸದ ಪೆಟ್ಟಿಗೆ ದುನ್ನದ ನಲಿಕೆ ರಂಗಿದ ಶಕ್ತಿ ತುಳುವೆರೆ ಭಕ್ತಿ ಕನಮನೊಟುಲ ನನ್ನ ತುನಿಪುನ ನಲಿಕೆ ಪಚ್ಚಿಡಿ ತಾಸೆ ಡೋಲುದ ಪೆಟ್ಟಿ ನಲಿಕೆಡಿತು ಜುಂಡು ತುಳುವೆರೆ ಗತ್ತಿ ಪರಕೆ ನಿಪಂಡಿದ ದೇವರಿ ನಿಲ್ಲುದು ಪರಮ ಶುದ್ಧುಡು ನಲಿಪುನ ಪೊರ್ತು ಕಣ್ಮಣಿಗೆ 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 ಈ ಎನ್ನ ಲೈಫ್ ತಿಕ್ಕಿನ ಬಾರಿ ಮಲ್ಲ ಗಿಫ್ಟ್ ನಿನ್ನ ಪ್ರಾಬ್ಲಮ್ ದಾದ ಬಂದು ಪನ್ ಒಂತ ದಿನೋಡ್ ತಿಂಚಿ ಮಂಜಲ್ ರಂಗಿಗೆ ಕಪ್ಪುದ ಪಟ್ಟೆ ತಾಸದ ಪೆಟ್ಟಿಗೆ ದುನ್ನದ ನಲಿಕೆ ರಂಗಿದ ಶಕ್ತಿ ತುಳುವೆರೆ ಭಕ್ತಿ ಕನಮನೊಟುಲ ನನ್ನ ಧ್ವನಿ ಪುನ ನಲಿಕೆ ಪಚ್ಚಿಡಿ ತಾಸೆ ಡೋಲುದ ಪೆಟ್ಟಿ ನಲಿಕೆಡಿತು ಜುಂಡು ತುಳುವೆರೆ ಗತ್ತಿ ಪರಕೆ ನಿಪಂಡಿದ ದೇವರಿ ನಿಲ್ಲುದು ಪರಮ ಶುದ್ಧುಡು ನಲಿಪುನ ಪೊರ್ತು ಇಂಕ ಮಸ್ತ್ ಕನಗಟ್ಟು ಉಂಟು ಪಿಳಿತ ಮಂಡೆ ಪಿಳಿತ ಮೋನೆ ಪಿಳಿತ ಆಕೃತಿ ಪೀತ ಮಂಡನ ಅವು ನಿನ್ನ ಭ್ರಮೆ చెప్పు ಲಟ್ಟೆಗಟ್ಟಿದ ಸಂಕದರ್ಪುದ ಲತ್ತು ಜವನೆರೆ ಕೊಟ್ಟ ಪಾಡಿನ ಪಟ್ಟೆ ಪಿಲಿತ ಅಟ್ಟೆ ಸಂಕರ್ ಆ ಪಿಲಿತ ಮಂಡನ್ ಕೊನದು ಅಟ್ಟೋಡು ಬಾಡ್ಲೆ ಓಲಾ ತಪ್ಪಾದ ಕುಲ್ದೆ ఆయన ఏప ఉలాయి పాడువారు ಮಕ್ಳಿಡ್ ತುಂಬ ಬೇತೇರಾವಳಿತ್ತೆ ಅವು ಏರಾದಪ್ಪು ಲಟ್ಟೆ ಪತ್ತದು ನಲಿಪು ಪುರ್ಲುಗೆ ಚಂಡೆ ಬೀಜುನ ತೇಕಿ ತೂಂಡು ಕಾಂಡಲಕ ನಗ ರಂಗ್ ಪೋಂಡು ಅಪ್ಪ ದೇವಿನ ಪರಕೆ ಸಂದೆಂಡು ಚಪ್ಪೆ ಮೋನೆಡು ಜಲಕ ಆಂಡು ಮಂಜಲ್ ರಂಗಿಗೆ ಕಪ್ಪುದ ಪಟ್ಟೆ ತಾಸದ ಪೆಟ್ಟಿಗೆ ದುನ್ನದ ನಲಿಕೆ ರಂಗಿದ ಶಕ್ತಿ ತುಳುವೆರೆ ಭಕ್ತಿ ಕನಮನೊಟುಲ ನನ್ನ ಧ್ವನಿ ಪುನ ನಲಿಕೆ ಪಚ್ಚಿಡಿ ತಾಸೆ ಡೋಲುದ ಪೆಟ್ಟಿ ನಲಿಕೆಡಿತು ಜುಂಡು ತುಳುವೆರೆ ಗತ್ತಿ ಪರಕೆ ನಿಪಂಡಿದ ದೇವರಿ ನಿಲ್ಲುದು ಪರಮ ಶುದ್ಧುಡು ನಲಿಪುನ ಪೊರ್ತು
ಭಾರಿ ಖುಷಿದ ಎಂಡಿಂಗ್ ಮಲ್ತಿನ ಟೆಂಗಲ್ಲಿ ಈತು 3 ಗಂಟೆ ಪೋಯಿ ನಂಗೆ ಗೊತ್ತೇ ಆಯ್ತು ನನಾತ ಇಂಚಿನ ಪಿಕ್ಚರ್ ಬರಟ ಅನ್ಕೊಂಡು ಆಶೀರ್ವಾದ ಬರ್ತದೆ ವೆರಿ ನೈಸ್ ಸೂಪರ್ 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 ಖುಷಿ ಆಯ್ತು ನೀವು ಒಂದು ಮಿನಿಟ್ಲ ವೇಸ್ಟ್ ಆಯ್ತು ಜಂಕಲ್ 3 ಗಂಟೆ ಎಂಜಾಯ್ ಗೊತ್ತಾಯ್ತು ಪೋಯಿನ ಗೊತ್ತಾಯ್ತು ಎಂಕಲ್ ಮುಗಿಡ ಪಿಕ್ಚರ್ ಅಂತ ಮಕ್ಕಳ ಇಂಟ್ರೆಸ್ಟ್ ಸ್ಟೋರಿ ಕೇಳಬಲ್ಲೆ ಲೈಕ್ ಸ್ಟೋರಿ ಇದು ಲೈಕ್ ಸ್ಟೋರಿ ಸ್ಟೋರಿ ಕೇಳಬಲ್ಲೆ ಎಂಜಾಯ್ ಮನೆ ಸ್ಟೋರಿ ಬೋರ್ಡ್ ಏನ ನಮ್ಮ ಪ್ರಕೃತಿ ಕೂಡ ಏತ್ ಲೈಕ್ ಉಂಟು ಎದುರು ಕಿಂಜಿ ಪರ ಪಿಲಿದು ಅಂತ ಇದು ಬೆತ್ತಡಿ ಬೋರ್ಡ್ ಮಂಡಿ ಮಂಡೆ ಮುಗಿದ್ದು ಪುರಗಳೆಲ್ಲ ಮೇರ ಮೇರ ಗುಡ್ ಗಾಡ್ ಬ್ಲೆಸ್ ಯು ಇಂಜೆ ನಂಗೆ ಸ್ಟೋರಿ ಬೋರ್ಡ್ ಪಿಕ್ಚರ್ ಮಸ್ತ್ ಲಾಗಿದೆ ಸ್ಟೋರಿ ಬೋರ್ಡ್ ಬಲ ಇಂಜಿನ ಗುಡ್ ಸ್ಟಾರ್ಟ್ ಫಾರ್ ಭಾರತ್ ಸೊ ಆಲ್ ದಿ ಬೆಸ್ಟ್ ಪಿಕ್ಚರ್ ಬಾರಿ ಎಡ್ಡೆ ಪಿಕ್ಚರ್ ಇನ್ನಿತ ಬರ್ಪಿನ ಜನರೇಷನ್ಗೆ ಒಂದೊಂದು ಮೆಸೇಜ್ ಅಂಚೆನೆ ಇನಿ ಮಾತ ಪ್ರತಿಯೊಂದು ಸಮಾಜದ ಕುಲ್ಬತ್ತು ಒಟ್ಟಾದ ತುಳುನಾಡದ ಒಂಜಿ ಮೇರೆ ಮಲ್ದಿನ ಕಾನ್ಸೆಪ್ಟ್ ಪಿಕ್ಚರ್ನ ಎಡ್ಡೆ ರೀತಿ ಮಾತಿರಲ್ಲ ಮಾತ ಸಮಾಜದ ಒಟ್ಟಾದ ಸುಯ್ಯರು ಅಂಚೆನೆ ಮುಂಬೈಡ್ ಒಂದೊಂದು ಎಡ್ಡೆ ಆಪರ್ಚುನಿಟಿ ಮಾತು ಕೊರಿಯರು ಮಾತ ಸಮಾಜದಾಗಲೇ ಒಟ್ಟಾಪಿನ ಅಂಚಿನ ಎಡ್ಡೆ ಇಂಥ ನೆಕ್ಸ್ಟ್ ಯಂಗ್ ಜನರೇಷನ್ಗೆ ಇಂಚಿನ ಒಂಜಿ ಮೆಸೇಜ್ ಕೊರೊಂದು ನಮಗೇನು ಬನ್ನಿ ಅಲ್ಲೇ ಮಸ್ತ್ ಲೈಕ್ ಒಂಜಿ ಅಂದೇರು ಆ್ಯಕ್ಚುಲಿ ನಮ್ಮ ಶೋ ಅಂಡ್ ಒಂದು ಐನ ಆದಿನ ಶೋ ಬರ್ತದೆ ಅದ್ರಲ್ಲಿ ಮಾತಾ ಕಮ್ಯುನಿಟಿದಾಗ ಬರ್ತಾರೆ ನಮಗೆ ಸಪೋರ್ಟ್ ಮಾಡ್ತಾರೆ ಎಸ್ಪೆಷಲಿ ನೀಲೇಶ್ ಒಕ್ಕ ನಮ್ಮ ಪ್ರವೀಣ್ ಅಣ್ಣೆ ಅಂಜನೆ ಮಸ್ತ್ ಜನ ನಮ್ಮ ಕಮ್ಯುನಿಟಿದಾಗ ಅವಳು ಮಾತಾ ಕಮ್ಯುನಿಟಿದಾಗ ಹಿಂಗೆ ಸಪೋರ್ಟ್ ಮಾಡ್ತೀರಿ ಅಚ್ಚನೆ ಔಷಧ ತುಳುನಾಡ್ದ ನಮ್ಮ ಒಂಜಿಂದು ಅಟ್ಮಾಸ್ಫಿಯರ್ ಮುಲ್ಪ ತುಳುನಾಡ್ದ ಮಾತಾ ಒಂಜಿ ಅದು ನಮ್ಮ ತುಳುನಾಡ್ದ ಒಂದು ಫಿಲಿಮ್ ಮಸ್ತ್ ಸಪೋರ್ಟ್ ಮಾಡ್ತೀರಿ ಸಪೋರ್ಟ್ ಮಾಡ್ತೀನಿ ಮಾತಾ ಥ್ಯಾಂಕ್ಸ್ ಮಾಡೋದಿಲ್ಲ ನನ್ನ ತುಳು ಪಿಕ್ಚರ್ ಬರೋದನ್ನು ಮಾತೆಲ್ಲ ಸಪೋರ್ಟ್ ಮಾಡ್ತೀನಿ ಸಪೋರ್ಟ್ ಟೇಪಲ್ ಎಂಕ್ಲಿ ಇರ್ಬೋದು ಥ್ಯಾಂಕ್ ಯು ಸೋ ಮಚ್